Hi ಮತ್ತರಿಕ್ಲಾ hi ಪಂದು ಇಂತ ವಿಡಿಯೋನ ಎನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇತ್ತುದು ಸಪೋರ್ಟ್ಲ ಮಲ್ಪಲೆ. ಯಾನ್ ಇನಿ ಒಂಜಿ ನಿಕ್ಲೆಗ್ ಸ್ಪೆಷಲ್ ಆಯಿನ ದೋಸೆದ ರೆಸಿಪಿ. ದಾದ ದೋಸೆ ಪಂಡ ಕೆಲವರು ಕೆಮ್ಮುಡೆ ಪನ್ಪೆರ್, ಎಂಕುಲು ಕುಂಬುಡ ಪನ್ಪಿನಿ, ಕಾಚಿ ಕುಂಬುಡ ಪನ್ಪ. ಐತೊಂಜಿ ಸ್ಪೆಷಲ್ ದೋಸೆ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ. ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ತುಂಡು ಕುಂಬುಡ ಉಂಡು, ಕಾಚಿ ಕುಂಬುಡ. ಎಂಕುಲು ಕಾಚಿ ಕುಂಬುಡ ಪನ್ಪಿನಿ, ನಿಕುಲು ಕೆಮ್ಮುಡೆ ಪನ್ಪರ್ತೆ. ಐತ ಬಿತ್ತಿ ದೆತ್ತುದ್ಲ ಬೊಕ್ಕ ಚೂಲಿ ದೆತ್ತುದ್ಲ ಒಂಜಿ ಲಾಯ್ಕ್ ಸಣ್ಣ ಮೂರ್ದು ದೀಪೆನ್. ಒಂಜಿ ಅರ್ಧ ಕೆಜಿ ದಾತ್ ಬೊಳಂತರಿನ್ ನನೆತ್ತ್ ಬೊದುಲ್ದುಂಡವು ಲಾಯ್ಕಡ್. ಮೂರ್ದಿತ್ತಿನ ಕುಂಬುಡದ ಗಡಿ ಅಡೆ ಬೊಕ್ಕ ಒಂಜಿ ಅರ್ಧ ಗಡಿ ತಾರೈ, ದೀಪೆಗ್ ಬೊಡಿತ್ನದ ಬೆಲ್ಲ, ಒಂಜಿ ಪುಂಡಿ ಬಜಿಲ್, ರುಚಿಗ್ ಬೋಡಾಯಿನಂತ ಉಪ್ಪು. ಫಸ್ಟ್ ಕುಂಬುಡನು ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ತೊನ್ವೆನ್. ಇಂಚ ಪೊಡಿ ಆಯಿನೆಡ್ದ್ ಬೊಕ್ಕ ಉಂಡತೆ ನೆಕ್ಕ್ ಅರಿ, ತಾರೈ ಬೊಕ್ಕ ಬಜಿಲ್ ಪೂರ ಪಾಡೊಡು. ಅರಿ ಪಾಡೊಂಡೆ, ಐಟೆಡ್ ಬೊಕ್ಕ ಬಜಿಲ್ ಪಾಡೊಂಡೆ, ಐಟ್ ಬೊಕ್ಕ ತಾರೈ ಪಾಡೊನ್ವೆ. ಈತ್ ಪಾಡನೆ ಮಿಕ್ಸಿ ತುಂಬ ಆಂಡ್. ಬೊಕ್ಕ ಉಪ್ಪುಲ ಪಾಡೊಂಡೆ. ಇತ್ತೆ ರಡ್ಡ್ ಸರ್ತಿ ಅರ್ಧ ಅರ್ಧ ಮಲ್ತುದು ಒರ ಸಣ್ಣ ಬಂಗ ಆಪುಂಡು. ಅರ್ಧ ಅರ್ಧ ಮಲ್ತುದು ಕಡೆಗ ಪಂದ್ ಇತ್ತೆ ಅರ್ಧ ಕಡೆದ ಆತುಂಡು. ಅರ್ಧಗು ಬೆಲ್ಲ ಪಾಡೊಂದುಲ್ಲೆನ್, ಬೆಲ್ಲ ಪಾಡ್ದಿತ್ತುಜಿ. ಆ ಕುಂಬುಡದ ಕಲ್ಲರ್ ಏತ್ ಶೋಕು ಬತ್ತುಂಡು ತೂಲೆ. ಬೆಲ್ಲ ಪಾಡ್ದ ಬೊಕ್ಕಲ ಬಂದ ರಡ್ಡ್ ಸರ್ತಿದಲ ಕಡೆದು ರೆಡಿ ಆತುಂಡು. ಉಂದೆನ್ ಉರ್ಗರೆ ದೀವೊಡು. ದುಂಬನಾನಿ ಕಡೆ ದೀಂಡ ಮೊನದಾನಿಗ್ ಬಾರಿ ಶೋಕುದ ದೋಸೆ ಆಪುಂಡು. ನಸೆ ನಸೆ ಆಯಿನ ಬಾರಿ ಶೋಕುದ ದೋಸೆ ಆಪುಂಡು. ನೆಕ್ಕ್ ಒವ್ಲ ಕಲರ್ ಪಾಡ್ದಿಜ್ಜಿ ತೂಲೆ, ಐತನೆ ಕಲರ್ ಬಾರಿ ಶೋಕು ಆತುಂಡು. Next day morning, next day ಕಾಂಡೆ ಉಂಡ ತೂಲೆ, ಉರ್ಗುದು ಬಂದ ರೆಡಿ ಆತುಂಡು. ನೆಟ್ಟಿತ್ತೆ ದೋಸೆ ಮೈಪುಗ. ನೆಕ್ಕ್ ತೂಲೆ ನ್ಯಾಚುರಲ್ ಕಲರ್ ಉಂದು, ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ, ಬಾಯಿಗ್ಲ ಬಾರಿ ರುಚಿ ಆಪುಂಡು. ಅಂಚ ಕಾವಲಿ ದೀತೆ ಅನ್ ಬೆಚ್ಚೊಗು. ಕಾವಲಿ ಬೆಚ್ಚಾಕಿನ ಸರಿ ಎಣ್ಣೆ ಪಾಡ್ದು ಕಾವಲಿ ಎಣ್ಣೆ ಪೂಜೊನ್ಗ ಲಾಯ್ಕಡ್. ಉಂದು ದೋಸೆ ತೂವರೆಗ್ಲ ಲಾಯ್ಕ್ ತೋಜುಂಡು, ಕಲ್ಲರ್ ಮಂಜೊಲ್ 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 ಅದು ಕುಂಬುಡದನೇ ಕಲ್ಲರ್ದಲ್ಲ, ಮಂಜೊಲ್ದ ಪುಡಿ ಅನ್ ಪಾಡ್ದಿಜಿ ನೆಕ್ಕ್. ಆಂಡಲ ಬಾರಿ ಒಂಜಿ ರುಚಿಲ ಆಪುಂಡು, ನಸೆ ನಸೆ ದೋಸೆ ಆಪುಂಡು, ಬಾರಿ ಲಾಯ್ಕ್ ಆಪುಂಡು. ಇತ್ತೆ ದೋಸೆ ಮೈಪುಗ. ಬಂದ ಮಸ್ತ್ ತೆಳುವಾರೆಲ ಬಲ್ಲಿ, ಗಟ್ಟಿ ಪರೆಲ್ ಬಲ್ಲಿ, ಈ ಅದಕ್ಕೂ ಉರ್ಗುದಿಪ್ಪೊಡು. ಬಾಯಿ ಮುಚ್ಚಿಗ ಬಾವಡಿ ಮುಚ್ಚುವೆನ್. ಇತ್ತೆ ದೋಸೆ ಕಾಯ್ದುಂಡು ತೂಲೆ. ದೋಸೆ ಈತ್ ಸಾಫ್ಟ್ ಇಪ್ಪುಂಡು, ಲಕ್ಕಾರೆಗ್ ಚೂರು ಬಂಗ ಆಪುಂಡು. ಬೊಕ್ಕ ಮಾತ್ರ ಉಂಡತೆ ತಿಂಡ್ರೆಗ್ ನಿಕ್ಲೆಗ್ ಗೊತ್ತಾಪುಜಿ ಏತ್ ದೋಸೆ ತಿಂಡರ್ಂದ್, ಆತ್ ಒಂಜಿ ರುಚಿ ಆಪುಂಡು. ಉಂದು ಸ್ವೀಟ್ ಒಂತೆ ಇಪ್ಪುಂಡತೆ ಉಂದು ಕುಂಬುಡನೆ. ಐಕ್ ಒಂತೆ ಬೆಲ್ಲ ಪಾಡೊಡು, ಬಜಿಲ್ ಪಾಡೊಡು, ಬೊಕ್ಕ ತಾರಾಯಿ ಪಾಡೊಡು. ಬಾರಿ ಲಾಯ್ಕದ ನಸೆ ನಸೆ ದೋಸೆ. ವಿಡಿಯೋ ಲಾಸ್ಟ್ ಮುಟ ತೂಲೆ, ಗೊತ್ತಾಪುಂಡು ನಿಕ್ಲೆಗ್ ಎಂಚ ಆತುಂಡು. ದೋಸೆ ತೂಲೆ ಒಂಜಿ ಕಾಯಿಂಡ್ ನಸೆ ನಸೆ ಆತುಂಡು. ಬೊಕ್ಕ ಜೇನುಗೂಡಿನಾಗೆ ಪನ್ಪೆರ್ ತೂಲೆ, ಅಂಚ ಬಾರಿ ಒಂಜಿ ಶೋಕುದ ದೋಸೆ ರೆಡಿ ಆತುಂಡು. ಅಂಚನೆ ಕುಡೊಂಜಿ ದೋಸೆ ಮೈಪುಗ ನಮ. ಬಾರಿ ರುಚಿ ಆಪುಂಡು. ನಿಕುಲು ಒರ ಟ್ರೈ ಮಲ್ತ್ ತೂಲೆ. ಇತೋರ್ತು ಮಲ್ತ್ ಜರಂಡ ಟ್ರೈ ಮಲ್ತ್ ಜರಂಡ ಟ್ರೈ ಮಲ್ತುದು ತೂಲೆ. ಲಾಯ್ಕ್ ಆಪುಂಡು. ಯಾನ್ ನೆತ್ತ ನೆಟ್ ದುಂಬೊಂಜಿ ವಿಡಿಯೋಡು ಪೂರಿ ಮಲ್ಪುನಿ ಎಂಚ ಪಂದ್ ತೋಜಾದೆ. ಇತ್ತೆನೆ ಲೇಟೆಸ್ಟ್ ಆದೆ ಒಂಜಿ ನಾಲ್ ಐನ್ ವಿಡಿಯೋಡು ದುಂಬಾದಿಪ್ಪು. ಅವು ವಿಡಿಯೋಲ ಪೊಸ ವಿವರ ಆಂಡ ತೂತುಜರಂಡ ಅವೆನ್ಲ ತೂಲೆ. ಬೊಕ್ಕ ನೆತ್ತ ಸ್ವೀಟ್ಲ ಒಂಜಿ ರೆಸಿಪಿ ಶೇರ್ ಮಲ್ದೆ. ಸುಮಾರ ಕುಂಬುಡದ ರೆಸಿಪಿಯನ್ನು ಶೇರ್ ಮಲ್ತೆ. ಕೆಲವರು ಬೂದು ಕುಂಬಳಕಾಯಿ ಉಂಡದ ಐಕ್ ಕುಂಬುಡ ಪನ್ಪೆರ್, ಎಂಕುಲು ನೆಕ್ಕ್ ಕಾಚಿ ಕುಂಬುಡ ಪನ್ಪಿನಿ, ಐಕ್ ಕರು ಕುಂಬುಡ ಪನ್ಪಿನಿ. ನೆಕ್ಕ್ ಕೆಲವೆರ್ ಕೆಮ್ಮುಡೆಲ ಪನ್ಪೆರ್. ಅಂಚ ಒಂಜೊಂಜಿ ಊರು ಪೋನಗ ಒಂಜೊಂಚೂರು ಭಾಷೆ ಅಂಚಿ ಇಂಚಿ ಇಪ್ಪುಂಡು. ನಿಕುಲು ಏನ ಪನ್ಪರ್ ಅವೇನೇ ಪನ್ಲೆ. ಅಂಚ ದೋಸೆ ಪೂರ ಮಲ್ತೊಂಡೆ. ತೋಜಾಯ್ತುಲೆ ನಿಕ್ಲೆಗ್ ದೋಸೆ ಏತ್ ಶೋಕ್ ಆತುಂಡು ಪಂದ್. ಮಸ್ತ್ ರುಚಿ ರುಚಿ ಆಯಿನ, ನಸೆ ನಸೆ ಆಯಿನ, ಕಣ್ಣುಗ್ ಬಾರಿ ಪೊರ್ಲು ತೋಜುನ, ನ್ಯಾಚುರಲ್ ಕಲರ್ ಇತ್ತಿನಂಚಿನ ದೋಸೆ ರೆಡಿ ಆತುಂಡು. ಮಸ್ತ್ ಲಾಯ್ಕ್ಲ ಆಪುಂಡು ತಿನ್ರೆಗ್ಲ. ಬಜಿಲ್ ಪೂರ ಪಾಡೊತ್ ಅಂಚ ಸಾಫ್ಟ್ ಆಪುಂಡು. ಉರ್ದುದಲ ಪಾಡೊಡು ಉಂದೆಜಿ ತಾರಾಯಿ ಪಾಡ್ನ ಏತ್ ಸಾಫ್ಟ್ ಆದ್ ಉಂಡು ತೂಲೆ, ನಿಕ್ಲೆಗ್ ತೋಜೊಂದುಲ್ಲೆ ತೂಲೆ. ಇತ್ತ್ಂಡ ನಿಕುಲ ಟ್ರೈ ಮಲ್ಪುಲೆ. ದಾಲ ಐತ ಸ್ಮೆಲ್ ಬರ್ಪುಂಡು ಅಂಚ ಇಂಚ ದಾಲ ಇಜ್ಜಿ, ಬಾರಿ ಶೋಕ್ ಆಪುಂಡು. ಅಂಚನೆ ಎನ್ನ ಒಂಜಿ ಗ್ಯಾಸ್ ಸ್ಟವ್ ತೂಲೆ ಎನ್ನ ಉಂದು ಮಸ್ತ್ ವರ್ಷ ಪಿರಾವುದ ಒಂಜಿ 20 23 ವರ್ಷ ಆದಿಪ್ಪು ನೆಕ್ಕ್ ಬಾರಿ ಪಿರಾಕದ ಪನ್ಪೆರ್ತೆ ಅಂಚ ಉಂದೆತ ಪೂರ ಬಟನ್ಲ ಸರಿ ಇಜ್ಜಿ ಉಂದು ಎಂಕ್ ಮಾತ್ರ ಸರಿ ಆವೊಂದಿತ್ತುಂಡು ಬೇತೆ ಕಲೆಕ್ ಪೊಸತ್ ಬತ್ತಿನಕಲೆಗ್ ಅಂದಾಜಿಲ ಬರೊಂದಿತ್ತಿಜಿ ಬಂದ್ ಒಂಜಿ ಮಲ್ಪೊಡು ಚಾಲು ಒಂಜಿ ಎನ್ನ ಮಗಕ್ಕೆ ಗೊತ್ತಾಪುಜಿ ಐಕೇನು ಅಮ್ಮ ಒರ ಗ್ಯಾಸ್ ಚಾಲು ಮಲ್ತ್ ಕೊರ್ಲೆ ಅಂದ್ ಇಡೆಗ್ ಬತ್ತೆಡ ಐಕೋಸ್ಕರ ಉಂದು ಇದ ಮುಟ್ಟ ಲಾಯ್ಕ್ ಬತ್ತುಂಡು ಆಂಡಲ ಇತ್ತೆ ಪೂರ ಪೋವೊಂದು ಬೈದುಂಡು ಬೇತೆ ಬರ್ನಲ್ಲ ಚೂರು ಒಟ್ಟೆ ಆತುಂಡು ಐಕೋಸ್ಕರ ಯಾನ್ ದೀಪಾವಳಿ ಟೈಮುಡು ಗ್ಯಾಸ್ ಸ್ಟವ್ ಕಂತಿದಿತ್ತೆ ಆಂಡಲ ಯೂಸ್ ಮಲ್ತಿತ್ತಿಜಿ ಉಂದು ಎದ್ದಿನ ಪೋಪುಂಡು ಪಾಡು ಪಾಡು ಪಂದ್ ಇತ್ತೆ ಮಸ್ತ್ ಬಂಗ ಆಪುಂಡು ರಡ್ಡ್ ಒರೊರ ಪೊತ್ತರೆ ಕೇನೊಂದಿತ್ತಿಜಿ ಕಂದಿನ ಇತ್ತುಂಡು ಬೊಕ ಎಂಕ್ ಮೆಕ್ಯಾನಿಕ್ಲ ಬೈದಿತ್ತಿಜೆರ್ ಫಸ್ಟ್ ತಾಗರಿಕ್ ಇತ್ತೆ ಪೊಸತ್ ಸ್ಟವ್ ತಾಗಾಯ ತೂಲೆ ಉಂದು ಎಂಚ ಉಂಡು ಪಂದ್ ಕಮೆಂಟ್ ಪನ್ಲೆ ಇತ್ತೆ ಅವು ಮಾತ್ರ ಬಾಳಿಕೆ ಬೇಗ ಜಾಸ್ತಿ ಟೈಮ್ ಬರ್ಪುಂಡು ಉಂದೆತ ಪನ್ರೆ ಆಪುಜಿ ಎಂಚಿನಂದ್ ಆಂಡ ಇತ್ತೆ ಲೇಟೆಸ್ಟ್ ಆದ್ ಇಂಚನೆ ಜಾಸ್ತಿ ಉಂಡಂದ್ ಯಾನ್ ಉಂದು ರಡ್ಡ್ ಬರ್ನರ್ದ ದೆತ್ತೊನ್ನೆ. ಅಂಚ ಉಂದು ಒಂತೆ ಹೈಟ್ ಡ್ಲ ಮಸ್ತ್ ಕಮ್ಮಿ ಉಂಡು ಹೈಟ್ ಡ್ದ್. ಬೊಕ್ಕ ಪೊಸತ್ ಸ್ಟವ್ ಅತೆ ಶಿವರಾತ್ರಿ ಪರ್ಬದ ಬಗ್ಗೆ ತೊಂದು ಶಿವರಾತ್ರಿದಪಗ ತಾಗಾಯಿನಿ ಮಸ್ತ್ ಟೈಮ್ ದೀದ್ ಬೊಕ್ಕ ಒಂಜಿ ಚೂರು ಏಪಲ ಅಟ್ಟಿಲ್ ಮಲ್ಪುನ ಚೂರು ದೇವೆರೆ ಪ್ರಾರ್ಥನೆ ಮಲ್ತುದು ಪೇರ್ ಬೆಚ್ಚ ಮಲ್ಪುಗ ಪಂದ್ ಪೇರ್ ಬೆಚ್ಚಗ್ ದೀತೆ ಇತ್ತೆ. ಪೊಸ ಸ್ಟವ್ ಅತೆ ನಮ ಅಟ್ಟಿಲ್ ಮಲ್ಪುನಕುಲು ಗೃಹಿಣಿನಕುಲು ಒಂಚೂರು ಉಂದು ಪೂರ ಮಲ್ಪೊಡಾಪುಂಡು ಚ ಪೇರ್ ಬೆಚ್ಚ ಒಂದ್ ಬತ್ತುಂಡು. ಐಕ್ ಯಾನ್ ಇಲ್ಲಡೆ ಉಂಡತೆ ಒಂಜಿ ಮಾಲ್ಟ್ದ ಪೊಡಿ ರೆಡಿ ಮಲ್ತೆ ಅವೆನೆ ಪಾಡ್ದ್ ಒಂಚೂರು ಬೆಚ್ಚ ಮಲ್ಪುಗ ಪಂದ್. ಐಕೆ ಸಕ್ಕರೆ ಎಲ್ಲ ಪಾಡ್ದಿತ್ತೆ ಚೂರು ಬಾದಾಮ್ ಪೂರ ಪಾಡ್ದ್ ಪೊಡಿ ರೆಡಿ ಮಲ್ತೆ ಉಂದು ಮಲ್ತೊಂದು ಬನ್ನಗ ಎನ್ನ ಮರ್ಮಲಕ್ಕೆ ಬತ್ತೊಲು ಚೂರು ಇಲ್ಲಗ್ ಬೊಕ್ಕ ಯಾನ್ ಅಲೆಗ್ಲ ಚೂರು ಶೇರ್ ಮಲ್ತೆ ನೆಟ್ಟ್. ಬೊಕ್ಕ ಒಂಜಿ ಐನಾಜಿ ಬೆಂಡೆ ಇತ್ತುಂಡು ಕೊಯ್ದಿತ್ತಿನ ಪಂಡ ಒಂಜೊಂಜಿ ಎರಡೆರಡು ಆವೊಂದಿತ್ತಿನ ಬೆಂಡೆನ್ ಕೊಯ್ದಿತ್ತಿತ್ತೆ ಅವೆನ್ಲ ಮೂರ್ದು ದೀಯೆ ಒಂಜಿ ಸಿಂಪಲ್ ಬೆಂಡೆ ಸುಕ್ಕ ಮಲ್ಪುಗ ಪಂದ್. ಉಂದು ದಾಲ ರೆಸಿಪಿ ಅತ್ತ್ ಎನ್ನನೆ ತರಕಾರಿ ತೋಟಡ್ ಆತಿನ ತರಕಾರಿ ಅವೆನ್ ಒಂಚೂರು ತೋಜಾವುನಾತೆ. ಅಂಚ ಇನಿತ ವಿಡಿಯೋ ನಿಕ್ಲೆಗ್ ಈತೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋ ಶೇರ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋ ನಿಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.